ನೀರಿಜ್ಜಿಂದು ಪನ್ನಂಚಿನ ಜಾಗೆ ಅಂದಿತ್ತಲ್ಲ ನೀರ್ದ ಮೂಲನೆ ತಿಕ್ಕದ ನಂಚಿತ್ತಿನ ವ್ಯತ್ಯಾಸ ಅವು ಪ್ರತ್ಯಕ್ಷವಾದ ಉಂಟು. ಆ ಸಂತಾನ ಭಾಗ್ಯ ಅವು ಅಜ್ಜೆ ಕೊರ್ಪುನ ತೀರ್ಮಾನನೆ ಆನಂದ ನಾನೇ ಪೊಣ್ಣುಂದಾನ ಪೊಣ್ಣೆ ಎಂದು ಅವು ಅಂಚನೆ ಆ ಒಂದು ಬತ್ತನ ವಂಚಿನ ಪ್ರಸಂಗ. ಅಂಡ ಈ ವರ್ಷ 108 ದೊಂದಿನ ಪಾಡದು ಆ ದೊಂದಿದ ಬಲ್ಪುಡೇ ಒಂಜಿ ನೇಮ ಮಲ್ಪೋಡು ನಂಚಿನ ಆಸೆ. ತುಳುನಾಡಿನಲ್ಲಿ ಕಾರಣಿಕ ಶಕ್ತಿಯನ್ನ ಮೆರೆಯುತ್ತಿರುವ ದೈವ ಸಾನ್ನಿಧ್ಯಗಳ ಪೈಕಿ ಪುತ್ತೂರು ತಾಲೂಕಿನ ಕೊಡಿಪ್ಪಾಡಿ ಗ್ರಾಮದ ಅರ್ಕದ ಶ್ರೀ ಗುಳಿಗ ಕೊರಗಜ್ಜ ಸಾನ್ನಿಧ್ಯವು ಪ್ರಮುಖವಾದುದು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಪ್ರಮುಖ ಕೇಂದ್ರ ಪುತ್ತೂರಿನ ಕಬಕದಿಂದ ಕೊಡಿಪ್ಪಾಡಿಗೆ ಸಾಗುವ ಹಾದಿ ಮತ್ತು ಮಂಜಲ್ಪಡ್ಪುವಿನಿಂದ ಕೊಡಿಪ್ಪಾಡಿ ಮೂಲಕ ಕಬಕಕ್ಕೆ ತೆರಳುವ ರಸ್ತೆಯ ನಡುವೆ ಸಿಗುವ ಪುಣ್ಯ ತಾಣ ಅರ್ಕ. ಇಲ್ಲಿರುವ ಶ್ರೀ ಗುಳಿಗ ಕೊರಗಜ್ಜ ಸಾನ್ನಿಧ್ಯವು ಕಳೆದ ಹಲವು ವರ್ಷಗಳಿಂದ ಕಷ್ಟ ಕಾರ್ಪಣ್ಯಗಳನ್ನ ಹೊತ್ತು ಬರ್ತಾ ಇರುವ ಭಕ್ತರ ಪಾಲಿನ ಬವಣೆಯನ್ನ ನೀಗಿಸುವ ಪುಣ್ಯಧಾಮವಾಗಿ ಬೆಳಗುತ್ತಿದೆ. ಅರ್ಕದ ಗುಳಿಗ ಕೊರಗಜ್ಜ ಸಾನ್ನಿಧ್ಯಕ್ಕೆ ಹಲವು ದಶಕಗಳ ಇತಿಹಾಸವಿದೆ. 45ರಿಂದ 50 ವರ್ಷಗಳ ಹಿಂದೆ ಇಲ್ಲಿ ನೆಲೆಸಿದ್ದ ಬಾಬು ಪೂಜಾರಿ ಮತ್ತು ಅವರ ಅಳಿಯ ರಾಮಣ್ಣ ಪೂಜಾರಿ ಎನ್ನುವವರು ಸೇರಿಕೊಂಡು ಇಲ್ಲಿ ಕೊರಗಜ್ಜನನ್ನ ಆರಾಧಿಸಿಕೊಂಡು ಬಂದ ತಾಣ ಇದು. ಗುಳಿಗ ದೈವವು ಇಲ್ಲಿ ಪುರಾತನ ಕಾಲದಿಂದಲೂ ಇದ್ದಂತಹ ಶಕ್ತಿ. ಬಳ್ಳಿಯ ರೂಪದಲ್ಲಿ ಕಾಣಿಸುವ ಎಂಜಿರ ಇಲ್ಲಿ ಮರದ ರೂಪವನ್ನು ತಾಳಿದ್ದು ಅದರ ತಳಭಾಗದಲ್ಲಿ ಅಜ್ಜನ ಕಟ್ಟೆಯನ್ನ ಪ್ರತಿಷ್ಠಾಪಿಸಲಾಗಿದೆ. ಗುಳಿಗ ಮತ್ತು ಕೊರಗಜ್ಜ ಎರಡೂ ದೈವಗಳ ಸಾನ್ನಿಧ್ಯ ಇಲ್ಲಿದ್ದು ಬಂದಂತಹ ಭಕ್ತರ ಕಷ್ಟಗಳನ್ನು ಆಲಿಸಿ ಅದಕ್ಕೆ ಪರಿಹಾರಗಳನ್ನ ನೀಡ್ತಾ ಇದ್ದಾರೆ. ಪ್ರತಿದಿನ ಬೆಳಗ್ಗೆ ಮತ್ತು ಸಂಜೆ ದೈವ ನುಡಿಯ ಮೂಲಕ ಭಕ್ತರ ಸಮಸ್ಯೆಗಳನ್ನು ಆಲಿಸಿ ಅದಕ್ಕೆ ಪರಿಹಾರಗಳನ್ನು ಒದಗಿಸುವ ಕೆಲಸವು ಕ್ಷೇತ್ರದ ಆರಾಧಕರಾದ ಸುಕುಮಾರ್ ಅಂಚನ್ ಅವರ ಮೂಲಕ ನಡೀತಾ ಇದೆ. ಸಾಧಾರಣ ಒಂಜಿ 45 ವರ್ಷದ್ದು 5 ವರ್ಷದ್ದು ಇಂಚಿಪಾದ ಎನ್ನ ಪಪ್ಪ ಬಾಬು ಪೂಜಾರಿ ಬೇರು ಕಾರಣ 60 ರಾಮಣ್ಣ ಪೂಜಾರಿ ಪನ್ಪುನಕ್ಲೆ ಮುಲ್ಪ ಒಟ್ಟು ಸೇರಿದೆ ಈ ಮನ್ನಡೆ ಕಲ್ಲು ಪಾಡದ ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತಿನ ದೈವ ಅವಾಗ ಪುರಾತನವಾದ ಮುಲ್ಪ ಇತ್ತನೆ ಅಂದು ಬಂಡ ಗುಳಿಗೆ. ಆ ಗುಳಿಗನ ವಿಚಾರ ಏರೆಗ್ಲ ತೆರಿಯದ ನಾವು ಈ ಪಂಡ ಏತ್ ಕಾಲೊಡ್ದಿಂಚಿ ಈ ಮನ್ನಡು ಉಂಡು ಅಂಡ ಈ ಮಣ್ಣಗೆ ಸರ್ವೇರೆಗ್ಲ ಪಂಡ ಒಂಜಿ ಕ್ಷೇತ್ರ ಪಾಲೆಂದೇ ಪನೊಲಿ ಅಂಚ ಅಲ್ಪ ಒಂಜಿ ಪಾದೆ ಕಲ್ಲು ಆ ಕಲ್ಲಡಿತ್ತು ನಂಚಿತ್ತಿನ ಗುಳಿಗನ ದುಂಬ ಹಿಡಿದು ಬಕ್ಕ ಒಂಜಿ ಕೆಸರು ಕಲ್ಲು ಪಾಡ್ದು ಒಂಜಿ ಎಲ್ಲಿಯ ಕಟ್ಟೆ ಬಂತದ್ದು ಅಲ್ಪ ಗುಳಿಗನ ಪ್ರತಿಷ್ಠೆ ಮಲ್ತುಂಡು ಅಂಚನೆ ಅಜ್ಜಾಗ್ಲ ಮುಲ್ಪ ಹಿರಿಯಾಗ್ಲನ ಕಾಲೊಡೆ ಕಟ್ಟೆಗೆ ಪುರ ಕಟ್ಟದು ನಂಬೊಂದು ಬತ್ತೇರು. ಒಂದೊಂಜಿ ವಿಶೇಷವಾದ ತೂಡುನಾಂಡ ಈ ಒಂಜಿ ಮರ ಒಂದು ಎಂಜಿರದ ಮರ ಅಂದೆ ಪಂಡೊಂದು ಮರ ಆಪುಂಡು ಬಾರಿ ಕಡಿಮೆ ಒಂದು ಬೂರು ಪೋಪುಂಡು ಬಲ್ಲಿ ಅವು ರಡ್ಡು ಮರ ಇತ್ತುಂಡು ದುಂಬು ಸಾಧಾರಣ ಒಂಜಿ 1999 ಇಸವಿಡ್ ಕಟ್ಟೆ ಇತ್ತನೆತ ಮೇಲ್ಗೆ ಒಂಜಿ ಪೀಠ ಕಟ್ಟೀರು ಕಟ್ಟನಾಗ ಐನು ಪ್ರಶ್ನೆ ಚಿಂತನೆಡಿಕೆ ಎನ್ನಾಗ ಮರನು ಕಡ್ಪೇರ್ನೆ ಬಲ್ಲಿಂದು ತೋಜಿಂಡು ಅಂಡ್ ಅನಿವಾರ್ಯ ಅಂದಿತ್ತಿನ ಒಂಜಿ ಮರನು ಕಡುಪುಲೆ ಎಂದು ಪಂಡ ಒಂಜೇ ಲೆಕ್ಕಂದನ ರಡ್ಡು ಮರ ಇತ್ತುಂಡು ಅವಿಡ್ದು ಬಕ್ಕ ಈ ಒಂಜಿ ಮರನು ದೀಂಡು ಹಿಡ್ದು ಬಕ್ಕ ಅವೇ ಜಾಗ ಹಿಡ್ದು ಪಿರೊಂಜಿ ದೈಕುಲ್ಲ ಲಕ್ಕದು ಬತ್ತಂಡು ಅಂಚ ಮರತಡಿಟೆ ಇತ್ತಿನಂಜಿನ ದೈವ ಮನ್ನಡು ದೈವದ ಅಪ್ಪಣೆ ಪ್ರಕಾರ ಈ ಮನ್ನಡು ಬತ್ತನಂಚಿತ್ತಿನ ಭಕ್ತರೇ ಕರಿಗಂಧ ಕೊರೊಂದು ಮಾತ ಅಕಲ್ನಕಲ ಸಮಸ್ಯೆಗೆ ಈ ಮನ್ನಡು ದೈವದ ನುಡಿ ಮಾತ ಆಪನಂಚಿತ್ತಿನ ವಿಚಾರ ಈ ಮನ್ನಡ ಆವನು. ಸುಂದರವಾದ ಹಸಿರು ವನರಾಶಿಯ ನಡುವೆ ಇಲ್ಲಿನ ಸಾನ್ನಿಧ್ಯ ಸ್ಥಿತವಾಗಿದ್ದು ಇಲ್ಲಿ ಬೆಳಕಿಗೆ ಯಾವುದೇ ವಿದ್ಯುತ್ ಬೆಳಕಿನ ವ್ಯವಸ್ಥೆ ಇಲ್ಲ. ಇಲ್ಲಿ ಬೆಳಕಿನ ವ್ಯವಸ್ಥೆ ಏನಿದ್ರೂ ಎಣ್ಣೆಯಲ್ಲಿ ಉರಿಯುವ ದೀಪಗಳೇ. ಯಾವುದೇ ಸಮಸ್ಯೆಯನ್ನ ಹೊತ್ತುಕೊಂಡು ಬಂದ್ರೂ ಇಲ್ಲಿ ಪರಿಹಾರ ಸಿಕ್ಕಿಯೇ ಸಿಗುತ್ತದೆ ಎನ್ನುವ ವಿಶ್ವಾಸ ಭಕ್ತಾದಿಗಳದ್ದಾಗಿದ್ದು ಸಂತಾನ ಭಾಗ್ಯ, ಬಾವಿ, ಬೋರ್ವೆಲ್ ಕೊರೆಸಲು ನೀರಿನ ಮೂಲಗಳ ಶೋಧ ಇತ್ಯಾದಿಗಳಿಗೆ ಇಲ್ಲಿ 100% ಪರಿಹಾರ ದೊರಕಿದ ನಿದರ್ಶನಗಳಿವೆ ಎನ್ನುವುದು ಇವರ ಮಾತು. ಜೊತೆಗೆ ಸಂತಾನ ಭಾಗ್ಯ ಪಡೆದ ದಂಪತಿಯು ಕೋಲದ ಸಮಯದಲ್ಲಿ ಒಂದು ಹಾಳೆ ಹಿಂಗಾರದ ಜೊತೆಗೆ ಅಜ್ಜನ ಕೈಗೆ ಒಂದು ಬಾರಿ ಮಗುವನ್ನ ಒಪ್ಪಿಸುವುದೇ ಇಲ್ಲಿ ತೀರಿಸುವ ಹರಕೆ ಎನ್ನುವುದು ವಿಶೇಷತೆಯಾಗಿದೆ. ನೀರು ತೂಪುನ ಒಂದು ಪನ್ನಡ ಕೆಲವೊಂಜಿ ಭಕ್ತರು ಏತೋ ಕಾಲೊಡ್ದಿಂಚಿ ಎಂಕ್ಲ ಕೃಷಿ ಪೊತ್ತುಂಡು ಎಂಕ್ಲೆಗೆ ನೀರು ಇಜ್ಜಿ ಪನ್ಪುನಂಚಿನ ವಿಚಾರನು ಮಾತದಿ ಒಂದು ಎಂಕ್ಲೆಗೆ ಅಜ್ಜನ ನಡೆಕ್ಕೆ ಪೋಣಂದಾಂಡ ಅಜ್ಜೆ ಎಂಕ್ಲೆಗೆ ಎಂಚಾಂಡ ತೀರ್ಮಾನ ಕೊರುವೇರು ಪನ್ಪುನಂಚಿನ ನಂಬಿಕೆನ ದೀವೊಂದು ಮಾತ ಬರ್ಪೇರು. ಇತ್ತೆ ಉದಾಹರಣೆಗೆ ಕರಿನ ವರ್ಷ ಏತ್ತಲ ಆದು ಪೋಯಿನ ಉಂಡು ನೀರು ಪಂಡು ನಾವು ಪೂರ ಬೋರ್ವೇಲ್ ಹಿಡಿದು ಬತ್ತನ ಗುಯೇಲು ಮುಟ್ಟಾಗಲ್ಲ
ಅಜ್ಜೆ ಓಲು ವಾವ ಮರ ಅಂದು ಪನ್ಪುನ ತೋಜಿಪಾದೇರ ಅವು ಜಾಗೆಡೆ ನೀರು ಉತ್ಪತ್ತಿ ಆತಂದೆ ಅಂಜನೆ ಮುರಾಣಿ ಫೆಬ್ರವರಿ ಹಿಡ್ದು ಬೊಕ್ಕ ಅಜ್ಜೆ ಅಂಜನೆ ಗುಳಿಗೆ ಪ್ರತಿಷ್ಠೆ ಆದ ಆಯ್ನ ಹಿಡ್ದು ಬೊಕ್ಕ ಈ ಸರ್ತಿ ಮುರಾಣಿ ಫೆಬ್ರವರಿ ಮುಟ್ಟಾಗಿ ಒಂಜಿ 15 ಬೋರ್ದ ಪಾಯಿಂಟ್ ಅಂಡೆ ನೀರು ಇಜ್ಜಿಂದು ಪನ್ನಂಚಿನ ಜಾಗೆ ಎಂದಿತ್ತಂಡ್ಲ ಈ ಮಣ್ಣಡು ಬತ್ತದು ದೈವದ ನುಡಿಟ್ಟು ಕೇಂದ್ರದು ಪೋಯಿ ನಾವು ಇಂಚಿತನ ಮರ ಉಂಡು ಆ ಮರತ ಮುದೆಲ್ದು ಇಂಚಿನ ಜಾಗೆ ಇಡು ದೆಪ್ಪುಲೆಂದು ಪನ್ನ ಅಲ್ಪ ನೀರ್ದ ಮೂಲನೆ ತಿಕ್ಕದು ನಂಚಿತನ ವ್ಯತ್ಯಾಸ ಅವು ಪ್ರತ್ಯಕ್ಷವಾದ ಉಂಡು ಸಾಧಾರಣ ಒಂಜಿ ನಮ್ಮ ಈ ಊರುಡ್ದು ಬತ್ತನ ಸಾಧಾರಣ ಒಂಜಿ ತುಮಕೂರು ಮುಟ್ಟದಕ್ಕಲ್ಲ ಈ ಮಣ್ಣಡು ಬತ್ತದ ಕೇಂದ್ರ ನೀರೇ ಇಜ್ಜಿ ಎಂಕ್ಲೆಗಂದು ಅವಾಗ ಇಂಚಿನ ಜಾಗೆ ಉಂಡು ಅಲ್ಪ ದೆಪ್ಪುಲೆ ನಿಕ್ಲೆಗೆ ಆಪುನದು ಬಂದು ನಾವು ಉತ್ತಮನೇ ಅದು ಬರ್ತದಂತೆ ಅವಾಗ ಏತೋ ಕಾಲೋಡ್ದು ಇಂಚಿ ಎಂಕ್ಲೆಗೆ ಸಂತಾನ ಇಜ್ಜಿ ಪನ್ಪುಣಂಚಿತ್ತಿನ ಬೇನೆ ಬೇಜಾರನದು ಇದು ಏತೇತೋ ಕ್ಷೇತ್ರ ಸಾನ್ನಿಧ್ಯ ಪೂಜೆ ಪುರಸ್ಕಾರ ಮಲ್ತದು ಕಡೇಕೆ ಎಂಕ್ಲೆಗೆ ಅಜ್ಜೆ ತೀರ್ಮಾನ ಕೊರುವೇರು ಪನ್ಪುಣಂಚಿನ ನಂಬಿಕೆನ ದೀವೊಂದು ಏತೋ ಭಕ್ತಿಯರು ಬರತ್ತ ಬರ್ಪೇರು ಅವಾಗ ಅಜ್ಜಗೆ ಬೊಲ್ಲಿ ಬಂಗಾರದ ಸೇವೆ ಅತ್ತನ ಪಣವು ಖಂಡಿತವಾದಲ ಬೊರ್ಚಿ ಬೊಲ್ಲಿ ಬಂಗಾರಡ್ ಮೇರೆ ನಂಚಿತನ ಮಾಯ ಖಂಡಿತವಾದಲ ಅಜ್ಜೆ ಅತ್ತೆ ಅದನ್ನ ಪಣವುದೇ ತೊಂದು ಆ ಪಣವುದ ಮುಖೇನವಾದ ಅಲಂಕಾರಡು ಮೆರೆಪುನಂಚಿನ ದೈವಲ ಅತ್ತೆ ಅವಾಗ ಸಂಸಾರದಕ್ಲೆಗೆ ದಾನೆಲ್ಲ ದೋಷ ಇತ್ತಿನಂಡ ಈಗ ದೋಷ ಗೊಂಜಿ ಎಲ್ಲಿ ರೀತಿದು ಒಲನ್ಲಬೋದು ಪರಿಹಾರ ಮಂತೊಂದು ಅವೇ ರೀತಿ ಆ ಸಂತಾನ ಭಾಗ್ಯ ಅವು ಅಜ್ಜೆ ಕೊರ್ಪುನ ತೀರ್ಮಾನನೆ ಆನಂದ ಆನೆ ಪೊಣ್ಣುಂದಂಡ ಪೊಣ್ಣೆ ಎಂದು ಅವು ಅಂಚನೆ ಆ ಒಂದು ಬತ್ತನ ವಂಚಿನ ಪ್ರಸಂಗ ಅವಾಗ ಆ ಬಾಲೆ ನಿಕ್ಲೆಗೆ ಪುಟ್ಟುದು ಬತ್ತನೆ ಹಿಡ್ದು ಬೊಕ್ಕ ಆ ಬಾಲೆನು ಅಜ್ಜನ ಕೈಗೆ ಕೊರುವಾರ ಅವು ಒಂಜಿ ಅಜ್ಜಗೊಂಜಿ ಅಗಲು ಕೊರ್ಪುನ ಒಂಜಿ ಪರಕೆದ ಸೇವೆದ ಲೆಕ್ಕ ಬಾಲೆನು ಕೊರ್ಪುನು ಪತ್ಯರೆ ಅವಾಗ ಐತ ಮಿತ್ತಿಗೆ ದಾನೆ ಕೊರೋಡು ಒಂದು ದಾಲ ಕೊರಿಯರೆಜ್ಜಿ ಒಂಜಿ ಪಾಲೆ ಪಿಂಗಾರಲ್ನ ಒಂಜಿ ಬಾಲೆಲ್ನ ಈತೆ ಕೊರಿಯರೆ ಇಪ್ಪುನ ಹೊರತು ಬೊಕ್ಕ ದಾಲ ಮೂಲ ಆಡಂಬರದ ಸೇವೆ ದೆತ್ತೊನಿರ ಖಂಡಿತವಾದಲೇ ಹೆಚ್ಚಿ. ಇಂತಹ ಪುಣ್ಯ ಸನ್ನಿಧಿಯಲ್ಲಿ ಇದೇ ಫೆಬ್ರವರಿ 11ರಂದು ಶ್ರೀ ಗುಳಿಗ ಕೊರಗಜ್ಜ ದೈವಗಳ ವಾರ್ಷಿಕ ನೇಮೋತ್ಸವ ನಡೆಯಲಿದೆ. ಯಾವುದೇ ಕೃತಕ ವಿದ್ಯುತ್ ದೀಪಗಳ ಅಲಂಕಾರವಿಲ್ಲದೆ ದೊಂದಿ ಬೆಳಕಿನಲ್ಲೇ ಇಲ್ಲಿನ ನೇಮೋತ್ಸವ ಸಂಪನ್ನಗೊಳ್ಳಲಿದೆ. ಈ ಬಾರಿಯೂ 108 ದೊಂದಿಗಳ ಸುಂದರ ಬೆಳಕಿನ ನಡುವೆ ಗುಳಿಗ ಕೊರಗಜ್ಜ ದೈವಗಳಿಗೆ ನರ್ತನ ಸೇವೆ ಸಂಪನ್ನಗೊಳ್ಳಲಿದೆ. ಭಕ್ತಿಯರನ್ನ ಒಪ್ಪಿಗೆದ ಮಿತ್ತು ಪ್ರತಿ ಸಂಕ್ರಮಣದಾನಿ ಅಗೆಲು ಸೇವೆ ಮಲ್ಪುಗ ಪನ್ಪುಣಂಚಿನ ವಿಚಾರ ಬನ್ನಾಗ ಗುಳಿಗಾಗ ಸುರುಕಾದ ತಂಬಿಲ ಸೇವೆ ನಡಪುಂಡು ಅಂಚನೆ ಆಗ ಮಾತ ಭಕ್ತಿಯರ್ನ ಲೆಕ್ಕೋಡು ಕೋರಿ ಪುರ ಸಮರ್ಪಣೆ ಮಂತೊಂದುಲ್ಲೇರು ಅಂಚನೆ ಅಜ್ಜಾಗಲ್ಲ ಪತ್ತೆಯರ್ನ ಲೆಕ್ಕೋಡು ಈ ಮನ್ನಡ ಅಗೆಲು ಸೇವೆ ಮಾತ ನಡತೊಂದು ಅವಾಗ ಯಾನಿತ್ತು ಒಂಜಿ 7ನೇ ವರ್ಷದ ಸೇವೆ ಎನ್ನ ಕೈಟೆ ಸತ್ಯೋಲು ಮಲ್ಪ ಒಂದುಲ್ಲೇರು ಅಂಡ ಆನಿಡ್ದು ಬಕ್ಕನೆ ಎಂಕ ಒಂಜಿ ದೊಂದಿ ಪಂಡ ದುಂಬುದ ಕಾಲದ ಏನೇ ಎಂಗ ಮಲ್ಪುಗ ಅಂದು ಪನ್ಪಂಚಿದ ಒಂಜಿ ಆಸೆ ಎಂಕ ಇತ್ತಂಡು ಅಯ್ನೆ ಒಂಜಿ ತಾತ್ಕಾಲಿಕವಾದ ಎಲ್ಲಿಯ ಮಟ್ಟಡು ಕರಿನ ಕಾಲ ಮುಟ್ಟ ಎಂಕಲು ಮಲ್ತೊಂದು ಬತ್ತ ಅಂಡ ಈ ವರ್ಷ 108 ದೊಂದಿನ ಪಾಡ್ದು ಆ ದೊಂದಿದ ಬೊಲ್ಪುಡೆ ಒಂಜಿ ನೇಮ ಮಲ್ಪೋಡು ಪನ್ಪಂಚಿನ ಆಸೆ ಎಂಕಲ್ ಸಾಧಾರಣ ಆನಿ ಬೊಲ್ಪುಗದಲ್ಲ ಮಲ್ಲ 11ನೇ ತಾರೀಕಿಗೆ ಆತ ಮಲ್ಲ ವಿಶೇಷ ಕಾರ್ಯಕ್ರಮದಲ್ಲ ಆಗ್ತದೆ ಆ್ಯಂಡ್ ಗಣಹೋಮ ನಡತದೆ ಒಂಜಿ ಸ್ಥಳ ಶುದ್ಧಿ ದೈವಲೆಗೆ ಕಲಶ ಈತಪುರ ನಡದ್ಕೊಂಡು ಬೈಯಾಗ ಸಾಧಾರಣ ಒಂಜಿ 7 ಗಂಟೆ ಹಿಡ್ದು ಬೊಕ್ಕ ದೈವದ ಚಾಕ್ರಿದಾಕಲಿಗೆ ಎಣ್ಣೆ ಪತ್ತುನಂಚಿನ ಪದ್ಧತಿ ಅವಿಡ್ದು ಬೊಕ್ಕ ರಾಜಗುಳಿಗ ಗಾಪುನಂಚಿತನ ಗಗ್ಗರದ ಸೇವೆದ ಒಟ್ಟುಗು ಬತ್ತನಂಚಿತನ ಭಕ್ತರಿಗೆ ಮಾತ್ರ ಅನ್ನದಾನದ ಸೇವೆ ನಡತದೆ. ಅವಿಡ್ದು ಬೊಕ್ಕ ಗಂಧ ಪ್ರಸಾದ ಪತ್ತುನಂಚಿನ ಬರುತ್ತೆ ಅವಾಗ ಒಂಜಿ ಒಂಜಿ ಗುಳಿಗನ ಗಗ್ಗರದ ಹೆಚ್ಚಿದ ಸೇವೆ ಒಂಜಿ 8 ಗಂಟೆಗೆ ಶುರುವಾವು ಎಂಗಳೊಂಜಿ ಅಭಿಪ್ರಾಯ. ಈ ಮೂಲಕ ಅರ್ಕದ ಶ್ರೀ ಗುಳಿಗ ಕೊರಗಜ್ಜ ಸಾನ್ನಿಧ್ಯ ವಾರ್ಷಿಕ ನೇಮೋತ್ಸವಕ್ಕೆ ಸಾಕ್ಷಿಯಾಗಲಿದೆ. ಸರ್ವ ಭಕ್ತರಿಗೂ ಆದರದ ಸ್ವಾಗತವನ್ನ ಕ್ಷೇತ್ರದ ಆರಾಧಕರು ಬಯಸುತ್ತಿದ್ದಾರೆ. ನಿಶಾ ಕಿರಣ್ ಬಾಳೆಪುಣಿ ಜೊತೆಗೆ ಗೌತಮ್ ಶೆಟ್ಟಿ, ಸುದ್ದಿ ನ್ಯೂಸ್, ಪುತ್ತೂರು. ಆಹ್ಲಾದಕರ ಅನುಭವ, ತಾಜಾತನ ಹಾಗೂ ರುಚಿಯೊಂದಿಗೆ ನಿಮ್ಮ ಮನಸ್ಸನ್ನ ಮುದಗೊಳಿಸಲು ಬಳಸಿ ವಿದ್ಯಾ ಕಾಫಿ. For enquiry contact 08041722212 42100916. For trading and distribution contact 6366033581. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ